ಹಾಯ್ ಮಾತ್ರಿಗ್ಲ ಗುಡ್ ಮಾರ್ನಿಂಗ್. ಏನದು ವಿಡಿಯೋ ಮನ್ಪರ ರೀಸನ್ ದಾದ ಪಂಡ ಒಂಜಿ ಸ್ಕ್ಯಾಮ್ ಆತನ ಎನ್ನೊಟ್ಟುಗು ಸ್ಕ್ಯಾಮ್ ದಾದ ಪಂದ ಯಾನ್ ನಿಕ್ಲೆಗ್ಲ ಪನ್ಪೆ ಸೊ ದಟ್ ನಿಕುಲ್ಲ ಐತ ಬಗ್ಗೆ ಒಂಚೂರು ಅವೇರ್ ಆದ್ ಉಪ್ಪೊಲಿ ಪನ್ಪೆನ್ ರೀಸನ್ಗೆ ಯಾನ್ ಈ ವಿಡಿಯೋ ಮಂತೊಂದುಲ್ಲೆ. ಆ್ಯಕ್ಚುಲಿ ನೀ ಕಾಂಡೆ ಇಂಕ್ ಒಂದು 7:30 7:45 ಅಂಚಿ ಒಂಜಿ ಫೋನ್ ಬರ್ಪುಂಡು ಅನ್ನೋನ್ ನಂಬರ್ದು ಒಂಜಿ ಫೋನ್ ಬರ್ಪುಂಡು. ಫೋನ್ ಬತ್ತದು ಆಯ್ ಪನ್ಪೆ ದಾದ ಪಂಡ ಯಾನ್ ಇಂಚ ಆಕಾಶ್ ಮಂದೆನ ಪುದರ್ ಯಾನ್ ಫೋನ್ ಪೇಟ್ ಬೈ ಮಿಸ್ ಆದ್ ಇರೆಗ್ ಯಾನ್ 2090 ರೂಪೀಸ್ ಯಾನ್ ಟ್ರಾನ್ಸ್ಫರ್ ಮಂದೆ. ಸೊ ಏನು ಕೊಂಚ ತೂದವೆನ್ ರಪ್ಪ ಒಂಜಿ ಪಿರ ಟ್ರಾನ್ಸ್ಫರ್ ಮನ್ಪುಲೆ ಅವು ಬೈ ಮಿಸ್ ಆದ ಆಯ್ನಿ ಬಂದು ಪನ್ಪೆ. ಸೊ ಯಾಂದಾದ ಮಂತೆ ಓಕೆ ವೇಟ್ ಏನು ಚೆಕ್ ಮನ್ಪೆ ಬಂದು ಪಂದೆ ಏನು ಚೆಕ್ ಮಲ್ಪನಾಗ ಎಂಕ್ ಫಸ್ಟ್ ಬತ್ತಿತ್ತು ಜನ ಅಲ್ತ ಪಕ್ಕ ಕೂಡ ಬೇರೆ ಬೇರೆ 4-5 ಸಲ ಫೋನ್ ಮಲ್ತೊಂದಿಲ್ಲ ಹೆಂಗೆ ಚೆಕ್ ಮನ್ಪರ್ಲ ಟೈಮ್ ಕೊರೊಂದಿಜ್ಜಿ. ಲಾಸ್ಟ್ ದಾದ ಪಂಡೆ ಈ ತೂಲೆ ನಾ ಫೋನ್ ಪೇಟ್ ಬೈದಿನ ಬಂದು ಯಾನು ಓಕೆ ಫೋನ್ ಪೇ ಓಪನ್ ಬಂದು ತೂನಾಗ ಆಯ್ತು ಆಕಾಶ್ ಬಂದು ಬರ್ತದೆ ಹಾಯ್ ಬಂದು ಪಾರ್ದು 2090 ಟ್ರಾನ್ಸ್ಫರ್ ಅಂಚ ಒಂದು ಬೈದಿನ 2090 ರೂಪೀಸ್ ಇನ್ಸ್ಟೆಂಟ್ ರಿಸೀವ್ಡ್ ಬಂದು ಬತ್ತಿತ್ತು. ಅಂಚ ಅವು ಮೆಸೇಜ್ ಬತ್ತನತ ಓಕೆ ಯಾನೇನೆ ಓಕೆ ಕಾಸು ಬೈದನು ನಾನು ರಿಟರ್ನ್ ಪಾಡ್ಗನು ಕೂಡ ಹೆಂಗೆ ಕೊಲ್ಪ ನಾವು ಜಾಂಡ್ ಬೊಡ್ಚಿ ಬಂದೆ ಯಾನೇನ ಫೋನ್ ಬನ್ನದಾದ ಪಂಡೆ ಎಂಕ್ ಕಾಸು ನಿಂಗೆ ಪಿರ ಕೊರ್ಪಿನಕ್ಕೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಅಂಡ್ ದಾದ ಪಂಡೆ ಈ ಬ್ಯಾಂಕ್ದ ಥ್ರೂ ಪಿರಗೆತನು ಬ್ಯಾಂಕ್ ಇಂಚ ರಾಂಗ್ ಟ್ರಾನ್ಸ್ಫರ್ ಆತನ ಪಂದೆ ರಿಕ್ವೆಸ್ಟ್ ರೇಸ್ ಮನ್ಪು ಅಕ್ಕಲು ಹೆಂಗೆ ಒಂದು ಪಾಡ್ವೆ ರಿಕ್ವೆಸ್ಟ್ ಪಾಡ್ವೆ ಯಾನು ಪನ್ನೆ ಆಪುಂಡು ಪನ್ನೆ ಯಾನು ಪಂಡೆ ಅಂಚ ಮಲ್ಪುಲ ಬಂದು ಪಂಡೆ. ಬಟ್ ಆಯ್ದಾದ ಪಂಡೆ ಈತಿಯಲ್ಲಿ ಅಮೌಂಟ್ ದಾದಿಕ್ಕೆ ಕೂಡ ಪೊಕ್ಕಡಿ ಜಂಡಲ ಒಂದು ಬ್ಯಾಂಕ್ದ ಒಂದು ಮತ 2,000 ಸ್ವಲ್ಪ ರೂಪಾಯಿ ಆತೈತಿ ಒಂದು ಪಾಡ್ದ ಬಿಡ್ಲೆ ಇತ್ತೇನೆ ಪಂದ್ ರಿಕ್ವೆಸ್ಟ್ ಮಂತೆ. ಸೊ ಎಂಕ್ಲದಾದ ಓಕೆ ಅವಳ ಕರೆಕ್ಟ್ ನೆನಪಿನ ಕೂಡ 2,000 ಸ್ವಲ್ಪ ಪಣ ಅವು ಬ್ಯಾಂಕ್ದ ಥ್ರೂ ಪೋಂಡ ಈಗ ಕೈತಲ್ಕೈದ ಒಂಜಿ ತಿಂಗಳು ಟೈಮ್ ತಗೊಂಡು ಕಡೆಗೆ ಅವು ಒಂದು ಬಂದು ಬ್ಯಾಂಕ್ ತಗೊಂಡು ಅಲ್ಪವೇರು ಅಂಚೆ ಯಾನು ಎಣ್ಣೆ ಓಕೆ ಏನು ಟ್ರಾನ್ಸ್ಫರ್ ಮಲ್ತು ಬಿಡ್ಪೆ ಬಂದು ಎಣ್ಣೆ ಎಲ್ಲ ಎನ್ನಲ ಅಮೌಂಟ್ ಅಂಚೆನೆ ಆನಾಗ ಅಂಚೆ ಆಪುನ ತಾಪಂದು. ಬಟ್ ಹೆಂಗೆ ಕುಡೊಂಜಿ ಮಿನಿಟ್ ಅವ್ರ ರಪ್ಪ ಸ್ಟ್ರೈಕ್ ಆಂಡ್ ಏನಾರ ಬ್ಯಾಲೆನ್ಸ್ ಚೆಕ್ ಮನ್ಪೆ ಬಂದಾಂಡೆ ಇಂಕ ಬೈದನ ಇಜ್ಜ ಕಾಸು ಬಂದು ಅಂಚೆ ನಾನು ಬ್ಯಾಂಕ್ಡ್ ಬೋದು ಬ್ಯಾಲೆನ್ಸ್ ಚೆಕ್ ಮಂತೆ ಬ್ಯಾಂಕ್ಡ್ ಬ್ಯಾಲೆನ್ಸ್ ಚೆಕ್ ಮನ್ಪುನಾಗ ಏನ ಬ್ಯಾಲೆನ್ಸ್ ಏತಿತ್ತು ಆತಿ ಇತ್ತು ದಾಲ ಬ್ಯಾಂಕ್ಡ್ ಬ್ಯಾಲೆನ್ಸ್ ಚೇಂಜ್ ಆದಿಜ್ಜಾಂಡ ಅಲ್ತ ಪಕ್ಕ ಕೂಡ ಏನು ನೆಟ್ ಬ್ಯಾಂಕಿಂಗ್ದ ಒಂದು ಆ್ಯಪ್ ಹೋಗ್ಬೋದು ಬ್ಯಾಂಕ್ದ ಸ್ಟೇಟ್ಮೆಂಟನ್ನು ಡೌನ್ಲೋಡ್ ಮಾಡ್ತೆ ಐಟದ ದಾಲ ಕಾಸು ಬೈದಿಜ್ಜೆ ಬೊಕ್ಕ ಹೆಂಗೆ ಕಾಂಡು ಓಕೆ ಒಂದು ದಾದನ ಸ್ಕ್ಯಾಮ್ ಬಂದು ಕೂಡ ఆయన ಫೋನ್ ಪೇ ಒಂದಕ್ಕೆ ಪೋಯ ఆయన ಹಿಸ್ಟ್ರಿ ಪೋತೂನಾಗ ದಾದ ಮಲ್ದಿನ ಪಂಡ ಹಾಯ್ ಪಂದ್ ಮೆಸೇಜ್ ಮಂತದು ಅಲ್ತ ಪಕ್ಕ ನೆಕ್ಸ್ಟ್ದ ಒಂದಿಟ್ಟು ತಿರ್ತಡು ಈತ ನಮ್ಮ ಕಾಸು ಒರಿ ಪಾಂಡ್ನಾಗ ನಮ್ಮ ಕೆಂಚ ಒಂಜಿ ಬರ್ಪುಂಡತೆ ಒಂದು ಪಂಡ ಈತ 2090 ಇನ್ಸ್ಟೆಂಟ್ಲಿ ರಿಸೀವ್ಡ್ ಒಂಜಿಂಚ ರೈಟ್ ಮಾರ್ಕ್ದ ಲೆಕ್ಕ ಬತ್ತು ಬರ್ಪುಂಡು ಅವೇನ ಅಂಚೆನ ಟೈಪ್ ಮಂತದ್ದು ಮೆಸೇಜ್ ಪಾಡ್ದೀನಿ ಗೊತ್ತಾಂಡೆ ಅಪ್ಪ ನಮ್ಮ ಸಡನ್ ತೂನಾಗ ಓಕೆ ನಮ್ಮ ಕಾಸು ಬೈದನು ಅಂಚ ನಮ್ಮ ತಿಂಕ್ ಮಲ್ಪ ಬಂದು ವೇಟ್ ಎಂಕ್ ಅದಗನೆ ನೆಕ್ಸ್ಟ್ ಆಯ್ತಾ ಫೋನ್ ಬತ್ತನು ಫೋನ್ ಬಂದಾಗ ಯಾನ್ ಪಂಡೆ ಓಕೆ ಯಾನ್ ಕಾಸು ನಿಕ್ 2,000 ಸ್ವಲ್ಪ 5,000 ಕಾಸು ಕೊರ್ಪೆ ನಿಕ್ ಬಲ ಇಂಕ ಎದುರು ಕ್ಯಾಶ್ಡೆ ಕೊರ್ಪೆ ಎದುರು ಮೀಟ್ ಅದು ತಿಕ್ಕಲ ಬಂದು ಪಂಡೆ ಅದಾಗ ಗೊತ್ತಾಂಡೆ ಹೆಂಗೆ ಗೊತ್ತಾನ್ ಬಂದು ಇಮಿಡಿಯೇಟ್ ಅದು ಕಾಲ್ ಕಟ್ ಮಂತೆ ನೆಕ್ಸ್ಟ್ ಕಾಲ್ ಮಲ್ಪನಾಗ ನಂಬರ್ ನಿಕ್ಲೆಗ ಎಂಚ ಕಡ ಕುಡ್ದೆ ಬಂದ ಆಯ್ತು ಸ್ಕ್ರೀನ್ ಶಾಟ್ ನಿಂತೆ ವಿಡಿಯೋದ ಲಾಸ್ಟ್ ಪಾಡುವೆ ತೂಲೆ ನಿಕ್ಕುಲ್ಲ ಸೊ ನಿಕ್ಲೆ ಮಾತ್ರ ಒಂಜಿ ರಿಕ್ವೆಸ್ಟ್ ಅದು ಪಂಡ ಇಂಚೆ ಎರಂಡಲ್ಲ ಕಾಸು ಪಾಡ್ದ ನಮ್ಮ ಕಾಸು ಪಿರ ಪಾಡ್ಲೆ ಅತ್ತಂಡ OTP ಪನ್ಪ ಬ್ಯಾಂಕ್ದ ಶೇರ್ ಮನ್ಪ್ಲೆ ಅಂಚಿಂತ್ರ ಇಂಚಿನ ಒಂಜಿ ಒಂದು ಬತ್ತಂಡಲ್ಲ ದಯಮಲ್ತದ್ದು ಇಮಿಡಿಯೇಟ್ ಆದಾಯ್ತ ಬಗ್ಗೆ ಆಕ್ಷನ್ಗೆ ನೋಡ್ಸಿ ಏತಿ ಎಜುಕೇಟೆಡ್ ಆದಿತ್ತಿನಕುಲ್ಲ ಹೊರ ಫೂಲ್ ಆಪೇರು ಒಂದು ಆಯ ಬಕ್ಕ ಫೋನ್ ಮಲ್ದಿನ ಟೈಮಿಂಗ್ ಎಂಚ ಪಂಡ ಕಾಂಡ ಏನಾರು ಹಿಡಿದು ಏನು ಕಲ್ಲತ್ತು ಉಲಾಯಿ ಒಂದು ಈತ ಮಾತು ಆಪಿಂದ ಅದು ಪಂಡ ಆಯ್ಗಳು ಒಂಜಿ ಐಡಿಯಾ ಒಪ್ಪುಂಡು ಮಾತೆಲ್ಲ ಒಂಜಿ ವರ್ಕಿಂಗ್ ವುಮೆನ್ಸ್ ಹರಿಬರಿ ಟುಪ್ಪೇರು ಅವು ಒಂದು ಅಮಸರ ಉಪ್ಪೇರು ಏನೋ ಒಂಜಿ ತೂದು ಮುಜಿನಾಲ್ ಸಲ ಫೋನ್ ಮಲ್ತು ಕಿರಿಕಿರಿ ಮನ್ಪನಾಗ ಪಾಡ್ದು ಬಿಡ್ಪೇರು ಅಂಚಿನ ಮತ್ತೆ ಒಂಜಿ ಥಾಟಡ್ ಆಯ್ ಫೋನ್ ಮಂತಿತ್ತೆ ಬಕ್ಕೊಂದು ಅದು ಪಂಡ ಆಯ್ ನಮ್ಮ ನೇಮ್ಲ ತೆರಿ ಒಂದು ಈತ ನಮ್ಮ ಫೋನ್ ಪೇಟ್ ದಾದ ಎಂಚನ ಸರ್ಚ್ ಮಂತುಪೇರು ಆಯ್ನ ನೇಮ್ಲ ಪಂಡ ಏನು ಬದ ರಶ್ಮಿ ಅತಿ ಇಂಚೆಂಚ ಬಂದು ಸೊ ನಿಕ್ಕುಲು ಅಂಚ ಬಂದು ಆತ್ಮತ ಪಂಡರ ದಯಮಲ್ತದ ಮಂಗೆ ಓಡ್ಚಿ ಸೊ ಇಂಚಿನ ವಿಷಯ ಮತ್ತೆ ಇತ್ತಂಡ ಒಂಚೂರು ಕೂಲ್ ಆದ ಹ್ಯಾಂಡಲ್ ಮನ್ಪುಲೆ ಎಂದು ರಿಕ್ವೆಸ್ಟ್ ಮಾತಾಡಲ್ಲ. ಥ್ಯಾಂಕ್ ಯು.